ಹಾಯ್ ಹಲೋ ನಮಸ್ತೆ ಕರೋಳಿ ಕಿಚನ್ ಬ್ಲಾಗ್ ಯೂಟ್ಯೂಬ್ ಚಾನಲ್ಗೆ ಮಾತ್ರ ಎಲ್ಲ ಸ್ವಾಗತ ಕಾಂಡೆ ಎನ್ಮಾಂಟಾಕಂಡು ಮಾಮ ಮಾಮಿ ಉಳ್ಳೇರು ಇನಿ ಬೈ ಮಧ್ಯಾಹ್ನ ಒಣಸಾರು ಪೊಪ್ಪೆ ಪಂಡೇರು ಮಾಮು ಗಹನನ ಸ್ಕೂಲುಗ್ಲೆ ತಂದು ಬರಬೋತೇರು ಬುಡ್ರೆ ಬೋತೇರು ನಿಮ್ಮ ಅಜ್ಜನೇ ಬರಡು ಬಂದು ಆಯ್ನ ಹಠ ಅಂಚಾದು ಆಯ್ನ ನೆತ್ತಂದು ಬೋತೇರು ಮಾಮಿ ರತ್ನ ಕನ್ನಡೆ ಹೋಯಿರು ರತ್ನ ಕಿಡೆ ಬತ್ತಿತ್ತೇರು ಕೋಡೆಂಗ್ಲು ಸೇವ್ದ ಉಂದುದೆ ತೊಂದಿರ್ತತೆ ಹೋಗುತ್ತದೆ ಗಂಟು ಬರಗೆ ತೊಂದಿರ್ತತೆ ಸೊ ಅಂಚ ರತ್ನಕ್ಕ ಬತ್ತದು ಪತ್ರಡೆ ಕೊಡ್ದು ಹೋಯಿರು ಅಂಚ ಮಾಮಿಗೆ ಬಚ್ಚಿರಿಜ್ಜಿಗೆ ಸೊ ರತ್ನಕ್ಕ ಕೊರಪೆ ಬಂಡೇರು ಅಂಚದು ರತ್ನಕ್ಕ ನೊಟ್ಟಿಗೆ ಪಿರಾನೆ ಹೋಯಿರು ಮಾಮಿ ಮಾಮು ಇನಿ ಒಣಸಾದ್ ಗೋಪೇರು ಮಧ್ಯಾಹ್ನ ಸೊ ಅಂಚ ಇನಿತ ಚಿಕನ್ ಮನ್ಪೋಡು ಮಧ್ಯಾಹ್ನಾಗ ಅಂಚ ತುಲೆ ಪತ್ರಡ್ಡೆ ಇದು ಶೋಕ್ ಆತನ ಗೊತ್ತುಂಡೆ ಪೂಜಿದ ಮಲ್ದಿನಾಗೆ ತುಲೆ ಇದು ಶೋಕ್ ಆತನ ಮಾತ್ರ ಮಸ್ತ್ ಟೇಸ್ಟ್ ಆತನ ತುಲೆ ಅದು ಪೂಜಿದ ಮಲ್ದಿನ ಪತ್ರಡ್ಡೆ ಹೊರದ ಚಾ ಪುರ ಅಂಡು ನಾನೈತೆ ಪತ್ರಡೆ ತಿನ್ನಾಗ ಅವರ ಚಾ ಅವಳು ಸೊ ಕೇನೋಡು ಮಾಮ ಮಮ್ಮಿಗೆ ಚಾ ದೀದು ದಿಯೋಡ ಪಂಡು ಸೊ ತೂಕ ಇನಿಗೆ ಆಡೆ ಜಬಾಸನೆ ಕಿರಿ ತೂಕ ಯಾನ್ ಫಸ್ಟ್ ಒಂದು ಎಡಿಟಿಂಗ್ ಮಲ್ಪೆ ಬುಕ್ ದಿಕ್ವೆ ಮಾಮ ಮಮ್ಮಿ ನಾಲ್ಕು ಇತ್ತೇರು ಬಂದು ಇಲ್ಲೊಕ್ಕೆಲ್ಲ ಪೆನ್ ಡ್ರೈವ್ ಇತ್ತನು ಸೊ ಇನ್ನೀದು ಬಿಡ್ತೆ ಸೊ ಕುಲೋನ್ ತೊಗೊಂದುಲ್ಲೇರು ಹೆಂಗೆ ಕೊಂಚ ಮಸ್ತ್ ಖುಷಿ ಅಂಡ ಇಲ್ಲೊಕ್ಕೆಲ್ದ ಪಂಡ ಅವು ಏಪಲ್ಲ ಮೆಮೊರಿ ಪೆನ್ ಡ್ರೈವ್ ಇತ್ತನ ಬೊಕ್ಕ ಹಾಳು ಲಾಭ ಜೊತೆ ಸೊ ನಮಗೆ ಏತ್ ವರ್ಷ ಪೋಂಡಲ್ಲ ನಮಗೆ ತೂಲಿ ಓಕೆ ಗಂಟೆ ಪತ್ತು ಸೊ ಇನ್ನು ಹಸ್ಬೆಂಡ್ ಇತ್ತೆ ಬಟ್ಟು ಬಂಡೀರು ಚಿಕನ್ ಪತ್ತೊಂದು ಸೊ ಇನ್ನು ಚಿಕನ್ ಸಾರ್ಲ ಚಿಕನ್ ಕಬಾಬ್ಲು ಮಾಡ್ಕೊಂಡುಲ್ಲ ಇವಾಗ ರೊಟ್ಟಿ ಏತೆ ಹಾಕ್ಲಿಕ್ಕೆ ರೊಟ್ಟಿ ಮತ್ತೆ ಚಿಕನ್ ಸಾರಣ್ಣ ಮಸ್ತ್ ಇಷ್ಟ ಆಗುತ್ತೆ ಹಾಯ್ ಹಸ್ಬೆಂಡ್ ನಮಗೆ ಚಿಕನ್ ಬಂದಿದೆ ಚಿಕನ್ ಹಾಂ ತೆತ್ತಿ ಬರೋಣ ಯಾವ್ದು ರೊಟ್ಟಿ ಪತ್ರೊಟ್ಟಿ ತಿನ್ಪಾರ ರತ್ನ ಕಮಲ್ದೇನಾ ಶೋಕ್ ಆತನು ಹಾಂ ಹಾಂ ಬರ್ಜಾ ಚಾ ಮಲ್ಪುವೆ ಹರಿಯಾರ ಓಕೆ ಐಟಮ್ ಪೂರ ಕಂದು ಕೊಡ್ತೇರು ಸೊ ಇತ್ತ ನಮ್ಮ ರಪ್ಪ ಚಿಕನ್ ಸಾರ್ಲ ಕಬಾಬ್ಗಳ ಮ್ಯಾರಿನೇಷನ್ ಮಲ್ತೀಕ ಶೇರ್ ಮಲ್ ಪೂಜಿ ಪಂಡ ದಾದ ಪಂಡ ಅಕ್ಳಿಗೆ ಅರ್ಜೆಂಟ್ ಉಂಟು ಪೋಪೇರಿಗೆ ಅದಕ್ಕೋಸ್ಕರ ರಪ್ಪ ಮಲ್ಕೊಡ ಸೊ ಮಿಕ್ಸಿ ಇಡಬಾರ್ದು ಗ್ರೈಂಡರ್ ಇಡಬಾರ್ದು ಪೂರ ಬೇಲೆ ಅದು ಬೊಕ್ಕದಿಕ್ವೆ ಯಾನಿನಿ ಏನ ಮಾಮಿಡ ಕೋರಿ ಸಾರು ಮಲ್ಪರೆ ಪಂಡೆ ದಾಯಿ ಪಂಡ ಮಸ್ತ್ ಸಮಯ ಮಸ್ತ್ ಸಮಯತ್ತು ಮಸ್ತ್ ವರ್ಷ ಅಂಡಾರ್ನ ಒಂಜಿ ಕೈತ ಅಡಿಗೆ ತಿನ್ನಂದೆ ಸೊ ಈರೆ ಸಾಮಾನು ಚಪ್ಪಲೆ ಈರೆ ಪುಲೆ ಪಂಡೆ ಕಡೇರಿ ಅನ್ ಪಾಡ್ವೆ ಪಂಡೆ ಸೊ ಒಂಚದ ಮಾಮಿ ಸಾಮಾನು ಚದೊಂದು ಉಲ್ಲೇರು ಸೊ ಪಾತಿರ್ ಸಾಮಾನು ಚ ತೊಗೊಂಡು ಉಲ್ಲೇರು ಎಂಕೆಲ್ಲ ಫೀಲ್ ಆಪುಂಡು ಹಿಲ್ಲಲೇರ್ಲ ಹಿರಿಯರು ಬೋಡು ಬಂದು ಏತೇ ನಮ್ಮಡ ವೈಮನಸ್ಸು ಇತ್ತಂಡಲ್ಲ ಹಿರಿಯರೊಂಜಿ ಬೋಡು ಒಂದೇ ಆಪುಂಡು ಎನ್ನ ಮಗಕ್ಕೆ ಲಂಚನೆ ಅಜ್ಜ ಅಜ್ಜಿ ಬಂಡ ಮಸ್ತ್ ಪ್ರೀತಿ ಸೊ ದಾದ ಮಲ್ಪುಂಡು ಒಂಜಿ ಕೆಲವು ಕೆಟ್ಟ ಸಂದರ್ಭಡ್ ಒಂಜಿ ಇಪ್ಪುಂಡು ಆ ಒಂಜಿ ಟೈಮು ಆ ಟೈಮುಡು ಎಂಕ್ ಲಂಚಿಂಚ ಅಂಡಲ್ಲ ಬಟ್ ಎಂಕ್ಲೆಗ್ ಪ್ರೀತಿ ಆತೆ ಉಂಡು ಮನಸ್ಸುಡು ಓಕೆ ಎಂಕ್ಲ ಕಜಿಪು ರೆಡಿ ಅಂಡು ಕೋರಿದ ಸಾರು ಯಾವ ಸೊ ತುಲೆ ನಾನು ಮೊರನಿ ಫ್ರಿಜ್ ದಿಯರೆ ಕಂತಿತ್ತೆ ಐಟಿ ಅನ್ಕಲೆ ಕೊತ್ತಂಬರಿ ಸೊಪ್ಪು ದೀತೆ ಏತು ಫ್ರೆಶ್ ಉಂಡು ಕೊತ್ತಂಬರಿ ಸೊಪ್ಪು 3 ಪಾಡ್ದೈಕ್ ಪಾಡ್ಗತೆ ಕೊತ್ತಂಬರಿ ಸೊಪ್ಪು ಫೈನಲಿ ಕೋರಿ ಸಾರು ರೆಡಿ ಅಂತಲೇ ನಾನು ಚಿಕನ್ ಕಬಾಬ್ ಮಲ್ಪುಗ ಗಂಟೆ ಆಯ್ತಾನೆ 12 ಸೊ ಚಿಕನ್ ಪೂರ ಫ್ರಿಜ್ ಇರ್ತಿದ್ದೆ ಮ್ಯಾರಿನೇಷನ್ ಮಾಡ್ಕೊಂಡು ಒಂಚೂರು ಹೆಂಗೆ ಖಾರ ಸ್ಪೈಸ್ ಇಷ್ಟ ಆಪುಂಡು ಪಂಡ ಐತೆ ಇನಿ ಬರ್ಸನೆ ಸೊ ಒಂಚೂರು ಮುಂಚೆ ತೋಡಿ ಆ್ಯಡ್ ಮಾಡ್ತೆ ಸ್ಪೈಸಿ ಆದಿಪ್ಪಡು ಬಂದು ಚೂರು ಆಯಿಲ್ ಉಂಡು ಮುರಣಿದ
ಒಂದೇ ಸಲ ನನ್ನ ಪೂರಿದಾದ ಮಲ್ದಿಗೆ ಎಂದಕ್ಕ ಮಲ್ದಿಸಿ ಮಾಮಿ ಕಬಾಬ್ ಕಾಯ್ಪೆ ಏರ್ ಸೂಪರಾ ಏನ ಬಡಿದು ಟಿವಿ ತೂತುದು ಅಕ್ಲೆ ಬೋರ್ ಹಾಕೊಂಡು ದಯಮಂಡ ಮೂಲ್ ಕುಲ್ಲರೆ ಮುಲ್ಪ ಇಲ್ಲು ಬರೋದು ಆಲೆಜ್ಜತ್ತ ಅವಕ್ಕೆ ರತ್ನ ಕುಲ್ಲಿರ ಆರು ಬೀಡಿ ಓದ್ತೀರು ಅಡೇ ಪೋದ್ ಬತ್ತೇರಿಗೆ ಒಂಜಿ ರೌಂಡ್ ಪಾಡ್ದು ಬತ್ತೇರಿಗೆ ಆರು ಬೀಡಿ ಓದ್ತೀರು ಅಂಚಾತೆ ಪಿಸಿದ ಬತ್ತದು ಕಾಡಿರ್ದಿಚ್ಚು ಟಿ ವಿ ಆ್ಯಂಡ್ ಬೊಕ್ಕ ಬೀಡಿ ಇಜ್ಜಿ ಬೀಡಿ ಕಟ್ರೆ ಇರೋಗೆರ ಇಜ್ಜಿ ಇಜ್ಜಿನ ಪತ ಇದ್ವೀರ ಅದೇ ರಪ್ಪ ನಮಗೆ ಕಬಾಬ್ ಕಾಯ್ತದ ಅಕ್ಲು ಪೋಪೀರಿಗೆ ಕಬಾಬ್ ಒಂಜಿ ಕಾಯ್ಪುಗ ಓಯರ ಮೇರ್ ಬರೋಡೆ ಓರಪ್ಪ ಮೇರ್ ಬರೋಡಕ್ಕ ಉಂಡ ಬಾಜನ ಒಯ್ಬಾರ್ದು ಕಬಾಬು ಮುಂಗಾರು ಮಳೆ ತೊಂಜಿ ಫಿಲ್ಮ್ ಸಾಂಗ್ ಯಬ್ಬ ಅದು ಹಾರ್ಟ್ ಟಚ್ ಆಗ್ಬಿಟ್ಟು ಎಣ್ಣೆ ಯಾವ ನಿಜ ನಿಂಗೆ ಗೊತ್ತುಚ್ಚಿ ಓ ಕಾಯ್ದಿಚ್ಚಿ ಎಣ್ಣೆ ಪುಣ್ಯತೆ ಸ್ಪ್ರೆಡ್ ಹಾಕೋಣ ರೆಡಿയാണ് ನಾನೊಂದು ತೆಕ್ಕಾಯ್ತದ ಬೊಕ್ಕ ಫ್ರಿಜ್ ಇಡ್ಬೇಕೇನ ಬೈಯಾಗ ಹೆಂಕ್ಲೆಗೆ ಒಂಜಿ ಟಿಫಿನ್ ಪಾರ್ಟ್ ಫ್ರಿಜ್ ಇದೆಯೇ ಆಯ್ತು ಎಡ್ಲು ಬರೋದುಂಡು ಇಡೀಗೆ ರಿಕ್ಷಾ ಅಡ್ಕೆ ನೋಡೆ ಮಲಸನಾ ಮಾಮಿ ಬಲೆ ಹಾಂ నేను మామిడనే మా తలబల్ల సరే పండే దయపండ ಹಿರಿಯಕ್ಕಲ್ ಬಂದಾಗ ನಮಗೆ ಫಸ್ಟ್ ಪ್ರಿಫರೆನ್ಸ್ ಅಕ್ಲೆ ಕೊರೋಡು ದಯಪಂಡ ಮಾತಾಡಲಿ ಎಕ್ಸ್ಪೀರಿಯನ್ಸ್ ಆದಿಪ್ಪುಂಡು ಅದಕ್ಕೋಸ್ಕರ ಬಲ್ಲ ಸರಿ ಅಂದತ್ತು ಪ್ರತಿಯೊಂದು ವಿಷಯ ಹೇಳಂಚೇನೆ ಅದಕ್ಕೋಸ್ಕರ ಮಾಮಿಡನೆ ಮಾತಿರೆಗ್ಲ ಬಲ್ಲ ಸರಿ ಬಂಡೆ ಅಂಚನೆ ಅಕ್ಲು ಒಣಸಾದ ಪಿದಡಿಯರು ಅಕ್ಲೆ ಸಂತೆ ಬೋರೆಂಡುಗೆ ಸೋಂಚ ಇನ್ನು ಬೆಳ್ಮಂಡೆ ಸಂತೆ ಸೋಂಚ ಸಂತೆ ಪೋದು ಇಲ್ಲ ಪೋಪೆರಕ್ಲು ಓಕೆ ಗಂಡತನ ಮೂಜಿ ಸೊ ಯಾನ್ ರತ್ನ ಕನ್ನಡ ಪೋತಿನಿ ಈಜಿ ಪಾಪ ಕಾಂಡಾರು ಬತ್ತದ ಪತ್ರಡೆ ಕೊರ್ತಿನ ಐದು ಬೊಕ್ಕ ಯಾನ್ ಪೋತಿಜಿ ದಯಪಂಡ ಮಾಮಿ ಮಾಮನಕ್ಲು ಇತ್ತೇರು ಬೇಲೆ ಎತ್ತಂಡು ಬೊಕ್ಕ ಇತ್ತೆ ಒಣಸಾದ ಮಾಮಿ ಮಾಮನಕ್ಲು ಪೋಯಿರು ಒಂಚೂರು ಜೆತ್ತೆ ಬೊಕ್ಕ ಫ್ಯಾಮಿಲಿಗೆ ಫೋನ್ಲ ಮಲ್ದಿಜಿ ಯಾನ್ ಕಾಂಡದ ಚಾಕ್ಲು ಇತ್ತಾರೆ ಅತ್ತ ಬೊರ್ಚಿ ಪಾತೆರ್ನ ಬಂದು ಹಂಚ ಇತ್ತೆ ಪೋಂದುಲ್ಲೆ ಮೂಜರಿಕೆ ಗಹನ್ಲೆ ತುಂಬಾರೆ ಸೊ ರತ್ನ ಕಡ ಪಾತಿರ್ತು ಬೊಕ್ಕ ಪೋಯಿ ರತ್ನ ಕಾರ್ನ ಇಲ್ಲಲ್ಲಿ ಪೊಸ ಇಲ್ಲಲ್ಲಿ ಮೂಲು ಆರ್ನೆಲ್ಲೇ ಸ್ವಲ್ಪ ಚೂರು ಕುಲ್ದು ಅರ್ಧ ಗಂಟೆ ಕುಲ್ದು ಬೊಕ್ಕ ಪೊಯ್ ಬಂತು ಇನ್ನು ಬರ್ಸನೆ ಇತ್ತೆ ಒಂಚೂರು ಬುಡ್ನ ಹತ್ರ ಮಧ್ಯಾಹ್ನದೊಕ್ಕ ಮೂಲುಪ್ಪೀರು ಅರ್ನೆಲ್ಲಲ್ಲಿ ದಾರ ಆಯಿತು ಒಂದು ಬೀಡಿ ಕಟ್ಟು ಒಂದಿಪ್ಪೀರು ಓಕೆ ಅವು ಬಚ್ಚಿರೆ ಮೇ ಮಾವಿ ಬತ್ತದು ಬಚ್ಚಿರೆ ಅಲ್ಪನೆ ಉಬ್ಬಿದೀರು ಅವು ರೆಡ್ ಕಲರ್ದು ಏನು ಅದಕ್ಕೆ ಇನ್ನೊಮ್ಮೆ ಓಕೆ ಅಪ್ಪೋ ಕೈ ಕರ್ವ ಇದಕ್ಲೆ ಹಿರೇಗೆ ದಾದ ಬೋಡು ರೊಟ್ಟಿ ಅವ ಪತ್ರಡ್ಡೆ ಅವ
ಪೋ ಲೊತ್ತಿ ಕೊಪ್ಪೆ ಬೋ ಬೊಕ್ಕುಲು ಶಾಲೆ ಹಿಡ್ದು ಬತ್ತನ ಮೇಲ ಬೊಕ್ಕ ಅಲ್ಪದವ್ರಿ ಹುಡುಗಿ ಪೊಪಿ ಶಾಲೆಗೆ ಒಟ್ಟಿಗೆ ಬೊಪ್ಪಿನ ಬೊಕ್ಕುಲು ಅಡೆಗೆ ಡೋನ್ ಬಾಸ್ಕೋಗೆ ಎಂಚಿನ ಪಿರ ಬನ್ನಾಗ ಬೊಬ್ಬೆ ಬಣ್ಣಂಡ ಆ ಜೆತ್ತಿನಕ್ಲೆಲ್ಲ ಲಕ್ಕವಿರ ಆತು ಬೊಬ್ಬೆ ಬಡ ಬರ್ಪೇರು ನನ್ನ ಬಸ್ತ ಟೈಮ್ ಚೇಂಜ್ ಆಪನು ಎಲ್ಲರದೊಕ್ಕ ಇತ್ತೇಟ ಎನ್ಮ ಗಂಟೆಗೆ ನಾನು 9 ಗಂಟೆಗೆ ಭಾರಿ ಖುಷಿ ಆಗುಂಡು ಬೊಕ್ಕ ಎಲ್ಲರದೊಕ್ಕ ಎಕ್ಸಾಮ್ ಗಹನಗೆ FA1 ಸೊ ಇತ್ತೆಲ್ಲ ಪರಪ್ಪ ನಮ್ಮ ಚಾದಿ ಇದು ಕಲ್ತದ್ದು ಬೊಕ್ಕ ದಿಕ್ಕು ಅದಾ ಇನ್ನು TV ತೂವರೆ ಇಲ್ಲ ಅನ್ನೋ ಓ ಮಲ ಚಡಿ ಹೆಂಗೆ ಬಾ ಹೋಗಿ ಗಂಡ ಹತ್ತನೇ ಗೊತ್ತಂದೆ ಏಲರೆ ಬರ್ತದೆ ಸೊ ಯಾನಿತ್ತೆ ಮೀದು ದೀಪದ ಇದು ಇತ್ತೆ ಮತ್ತೆ ಕಿಚನ್ ರೂಮಿಗೆ ಏನಿಗೆ ಬತ್ತೆ ಬಂಡ ಯಾನೆ ಕಡೆ ಕಬಾಬ್ಗೆ ಒಂದು ಕಬಾಬ್ ಯಾನಿದೆ ತೀರಿದ್ದತೆ ಅವು ಒಂಚೂರು ಖಾರ ಕಮ್ಮಿ ಉಂಡು ಅದಕ್ಕೋಸ್ಕರ ಒಂಚೂರು ಮುಂಚೆ ತೊಡಿ ಪಾತ್ರ ಬಂದೆ ಈ ಕಡೆ ಯಾನೊಂತೆ ಚಿಕನ್ ದಿತ್ತಿದಿತ್ತೆ ಬೈಯಾಗ ಮಲ್ಪುಗ ಬಂದೆ ಹೆಂಗೆ ಬೈಯಾಗ ಉದಾಸೀನ ಅಂಡು ಎಂಟು ಕೋರಿಂಡು ಕಬಾಬು ನೆಟ್ಟು ಆ ತಿಜ್ಜಿ ಒಂಜಿ ಐನಾಜು ಪೀಸ್ ಉಪ್ಪು ಮಾತಿ ಜಾಸ್ತಿ ಇಜ್ಜಿ ಅಂಚ ಕೋರಿ ಸುಕ್ಕ ಮಿನಿ ಒಂಥರ ಬನ್ನಂಜಲ್ ಮಲ್ಪುಗ ನಿನ್ನೆ ಬಟ್ ಬುರ್ಚಿ ಹಿನಿ ನೆಟ್ಟೆ ಸುಧಾರ್ಕೊಂಡಲೆ ಈ ತಿಪ್ಪು ನೆಟ್ಟು 8 ಪೀಸನ್ನು 1 2 3 4 5 6 ಅವು ಎಲ್ಲಿ ಪೀಸ್ ಎನ್ಮ ಪೀಸ್ ಉಂಡು ಸೊ ಇದು ಎಕ್ಸ್ತಾರ್ಕೊಂಡು ಅಂಚ ಇದು ದೀತೆವು ಚಿಕನ್ ಎಲ್ಲೆ ಮಿನಿ ಮಧ್ಯಾಹ್ನ ಒಂಚೂರು ಸುಕ್ಕದೆಲ್ಲ ಮಲ್ಕೊಂಡು ಬಂದು ಸೊ ಗಹನಿಗೆ ಓದ್ಪದು ಪುರ ಅಂಡು ಗಹನ ಐತೆ ಟೆನ್ಷನ್ ಇಚ್ಚಿ ಡಾನ್ ಬಾಸ್ಕೋ ಶಾಲೆಗೆ ಹೋಗ್ಬೇಕಾ ಟೆನ್ಷನ್ ಇಚ್ಚಿ ದ್ಯಾಪಂಡ ಆಯ್ನಾತಿಗೆ ಮಲ್ತೊಂದುಲ್ಲೆ ಕಲ್ಪರೆ ಶುರು ಮಲ್ದೆ ಬೊಕ ಅವ್ಲ ಎಡ್ಡೆ ರಿವಿಷನ್ ಪೂರ ಕೊರ್ಪೇರು ನೆತ್ತ ಪೂರ ಎಕ್ಸಾಮ್ದ ಪೂರ ಇಂಕ ಅವು ಖುಷಿ ಆಪುಂಡು ಪಂಡ ರಿವಿಷನ್ಲ ಕೊರ್ಪೇರು ಅಕ್ಲೆಗ್ ಬರ್ಯಾರೆ ಅವನೇ ಓದ್ಯಾರೆ ಬೊಕ್ಕ ಅವ್ಲ ಕೊರ್ಪೇರು ಸೊ ಒಂಚೂರು ನಮಕುಣತಿ ಪೇರೆಂಟ್ಸ್ಗೆ ಒಂಚೂರು ಮಂಡೆ ಒಂಚೂರು ಸ್ಟ್ರೆಸ್ ಕಮ್ಮಿ ಆಪುಂಡು ಅಂಚ ಖುಷಿ ಅಂಡ ಆಯ್ ಪೂರ ಏನ ಆಯ್ಗೆ ಏತಾಪನ ಆತೆ ಕಲ್ಪೋನೆ ಅನ್ಪಂಡ ಐತೆ ಮಲ್ಲ ಇತ್ತಿನ ಪೂರ ಕಷ್ಟ ಆಪುಂಡು ಕಲ್ಪರೆ ಐಟ್ ರಡ್ಡಿತ್ತಿನ ಐಟ್ ಒಂಜಿ ಮಾತ್ರ ಏನು ಕಲ್ಪೋನು ಗಾನ ಅವು ಗೀಚಕನ ಕೂಡ ಕಲ್ತಾನ ಕಲ್ಪು ಬೇಗ ಸೊ ಐತೆ ಅಂಚ ಮಲ್ಪೋದು ಫೋರ್ಸ್ ಮಲ್ಪುಜಿ ಕಲ್ಪರೆ ಬಂದ್ಬಿಟ್ಟೆ ಫೋರ್ಸ್ ಮಲ್ಪುಜಿ ದೇಪನ ಬುರ್ಚಿ ಚೋಕ್ಲೇಟ್ ಮಸ್ತ್ ಮಲ್ಪುನ ಬುರ್ಚಿ ಬಂದು ಯಾನೇನು ಓಕೆ ಇತ್ತೆ ನನ್ನ ಹಸ್ಬೆಂಡ್ ಒಂದು ಸ್ಪ್ರೈಟ್ ಕನರ್ಕೊಂಡು ಮಧ್ಯಾಹ್ನ ಇಜ್ಜಾಂಡ್ ಎಂಕ್ ಬೇಜಾರ ನಿಂಗೆ ನೆನಪೇಜಿ ಅಮ್ಮ ಮಾಮಿ ಇತ್ತೇರತಿ ಅಗ್ಲೇ ಸ್ಪ್ರೈಟ್ ಕಂದುಕೊಂಡು ನೆನಪುಲೆ ಇಜ್ಜಿ ಅಂಚ ಇತ್ತಂಡ ಕನರ ಕನೋಡು ಎಣ್ಣೆ ಹೊಂತಿರ್ಕೊಂಡು ಇತ್ತ ಕಮ್ಮಿ ಯೂಸ್ ಮಲ್ಪನು ಹನಿಗೆ ಜೋರು ಬಡಾಪುಣ್ಗೆ ಸೊ ಅಂಚ ಗಂಟೆ ಆತಂದು ನೀರತ್ತ ಬಲ್ಲೆವು ಮೆಲ್ಲ ಮೆಲ್ಲ ಅಲ್ಪ ಇಂಚಿ ಕುಲ್ಲೋಡು ಈ ಕರಗುಲ್ಲು ಇಜ್ಜಿ ಈ ಕರಗುಲ್ಲು ಅವು ಎಣ್ಣೆ ಹಸಿ ಹೋಗ್ತಾ ಉಂಟಾ ಇದು ನೀನು ಗಂಧ ಎಲ್ಲಿ ಹಾಕಿದ್ದು ಇಲ್ಲಿ ಹಾಕುದಾ ಇಲ್ಲಿಗೆ ಹಾಕುದಲ್ವಾ ಗಹನ್ ತೂಲೆ ಮುರಾನಿ ಕನದೆ ಹೋಗುತ್ತಾನು ಕನದನು ಆಯ್ಗ ಅಂಗಿ ಏಪಲವೇ ಬೋಡು ಪಾಡುನು ಅರ್ಧನು ಮನದನೇವನೇ ಪಾಡುನು ಏನ ಗಹನ ಓಕೆ ಗೇಮ್ಸ್ ಗೊಬ್ಬರ ಹೊರ ಗೇಮ್ಸ್ ಗೊಬ್ಬರ ನೈನೇ ವಾಡ್ನಾ ಮೆಡಿಟೇಷನ್ ಮನ್ ಪಂದದಿ ಅಂದೆ ಪಕ್ಕ ದಾದ ಐಟೆ ಮನ್ಪು ಶೈತೆ ಎಣ್ಣೆ ಉಂದೇ ಪುನಃ ದಾದ ಅನ್ಪುನಿಯಾ ಎಂತದ ಎಕ್ಸಾಮ್ ಓದ್ದಾಂಡ ಹಾಂ ಪೂರ ಪರ್ಫೆಕ್ಟ್ ತುಗ ಕೂಲಿ ಅಡ್ಕದಿಜ ಕೂಲಿದೆ ಇದೀನಿ ಜಿಂಬಿ ಮೆಡಿಟೇಷನ್ ಮಾಡ್ತಿದ್ದಿಲ್ಲ ನೀದು ಕೊರ್ಪಿನಿ ಈ ಕೊರಡ್ಸಿ ಅಲ್ಲಿತ ಅರೆ ನಾಟಕ ಒಂಜಿ ನಂಬರೊಮ್ಮೆ ನಾಟಕ ಗೊತ್ತುಂಡೆ ಕಿಪ್ಪಿ ಜಿಪ್ಪಿಚ್ಚು ನಿನ್ನ ವಾಟ್ ಡ್ಯಾಡಿ ಶಬ್ದ ಮಲ್ತಂಬರ್ರೆ ಹೌದಾದ ಕಿರಂಜಿ ಹೌದಾದ
ಚಿಟ್ಟು ಗ್ಯಾಸ್ ಸ್ಲೋದಿಲ್ಲ ಜೋ ಅವೇಂಚಿನ ಅವು ಪಾರ್ಸಲ್ ಹೋಯ್ತಾ ಗ್ಯಾಸ್ ತಾನಾ ಪೈಪ ಗ್ಯಾಸ್ತಾ ಆಯ್ಗೊಂಜೇ ಅಂಗಿ ಮಾರ ಮುರಾರಿ ತಿಂಚ ಏನು ಈಗ ಆಯ್ಗ ಬಡಾಪುಣ್ಗೆ ಅದಕ್ಕೋಸ್ಕರ ಬೇಗ ಕಬಾಬ್ ಕಾಯ್ಪರೆ ಉಂತೀನಿ ರೆಡ್ ಆರ್ಡ್ರ್ ಮಲ್ದೋಡು ಏ ಸಿ ಅವೇನಾ ಗ್ಯಾಸ್ ತೀಬನ್ ಲಾಯ್ಕೊಂಡ ಏತ ನಿಕ್ಕ ಹಾಂ ತಡಾವ್ ಸಿಮೋರ್ ಚಲೋ ಅತ್ತಿಗೆ ರಾಧಾಪುಣ್ಮೆ ಅಂದ ಬೇರೆ ಈ ಒಂಜಿ ಶಾರ್ಟ್ ತೂದು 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 ಉಂಡತ್ತಾಗ ನಮ್ಮ ಕಬಾಬ್ ಕೈಪ ಈ ಒಂಜಿ ಸ್ಪ್ರೈಟ್ ಕಂಡ ಅಲ್ಲಿತ್ತ ನೀರೇಗ ಇಜ್ಜಿ ಅರ್ಬೋ ಬರ್ಚಿ ಮೇ ಏಯ್ ಹೋಗು ಜರಾರು ನಾನು ನೋಡಿ ಬತ್ತಿನ ಅರ್ಬೋಪಿನಿ ಇರೇಗ ಒಂದು ಫೋನ್ ಇರೇಗೆ ಮಧ್ಯಾಹ್ನ ಬಂತು ಸ್ಪ್ರೈಟ್ ಕಂದಲ್ಲೇ ನಾವು ಆಪುಜಿ ನಾನ್ ವೆಜ್ ತಿನ್ನ ಸ್ಪ್ರೈಟ್ ಬೋರ್ಡ್ ಆ್ಯಪ್ ಆಪಂಡ ಒಂದು ಐಡಿಯಾ ಮಲ್ಪರ ಚಿಪ್ಪ ಜ್ಯೂಸ್ ಮನ್ಪ್ಲೆ ಹಾಂ ಹಾಂ ಮಲ್ತದ ಫ್ರಿಜ್ ಇಡ್ದಿಲ್ಲ ಅಲ್ಲ ಓಕೆ ನಾವು ಕಬಾಬ್ ಕೈಪುಕ ಹೌ ಹೆಚ್ಚು ಹೊಡತ್ತ ಬಲೆ ಕಡ್ಲ ಚಪ್ಪೆಣ್ಣೆ ಬಾರ್ದಿನಿ ನಾನು ಕಬಾಬು ಗಂಜಿ ಕಿಚ್ಕೊಲ್ಲೆ ವಿಡಿಯೋ ಬಂದು ಮಲ್ಕೊಡಿಗೆ ಎಕ್ಕಿಸ್ಕೊಡ್ರೆ ಲಕ್ಕ ಲಕ್ಕ ಅಲ್ಪ ನೆತ್ತಲಕ್ಕ ಮನ್ಬೋಚಿ ಗ್ಯಾಸ್ ತೈಟಿ ಬೊಚ್ಚ ಬಚ್ಚಿ ಬೊಚ್ಚ ಬಚ್ಚಿ ಕೈ ಬಿಡ ಅತನಿಗೆ ದಾದ ಹಾಕ್ಬಿಡ್ಮೆ ಗ್ಯಾಸ್ ಚಾಲು ಉಂಡು ಬೊಕ್ಕದಿಲ್ಲ ಬೊಕ್ಕ ಪೂರ ಬೇಲಾಯ್ ಬೊಕ್ಕ ತುಲಿ ಎತ್ಲಾಯ್ಕ್ ಮಲ್ತಿ ಎತ್ತಲಿ ಅಂಚಿಂಚು ಕೊನೆಯರ ಇರುತ್ತೆ ಗ್ಯಾಸ್ ತಂದು ಕಂದಾರ ಗ್ಯಾಸ್ ಆರ್ಡ್ರ್ ಮಲ್ದಾರ ಮತ್ತೆ ಖಾಲಿ ಅಂಡ ಯಾನಿಜ್ಜೆ ಪೂರ ಪಾಡ್ದೆ ವರಾನಿ ಟಪ್ ಟಪ್ ಧುಮ್ ಟಡಾವ್ ಟಡಾವ್ ದೀಪೋ ಟಡಾವ್ ಉಪ್ಪಡು ಉಪ್ಪಡು ಹೆಂಗೆ ಬರ್ಪೈತೆ ಈಗ ವಡಾಪುಣ ಒಂದು ಅಂತೀವಿ ಏನು ಬರ್ತೀವಿ ಅರೆ ಯಾರು ಬಂದುಂಡು ಬಜ್ಜಿ ಬಜ್ಜಿ ತಿನ್ನೋಡ್ಚಿ ಬಜ್ಜಿ ಮಸಾಲೆ ದೇಮಿ ಲಕ್ಕ ಲಕ್ಕ ಅಂತ ಬಿಲ್ಲೋಡ್ಚಿ ಅಜ್ಜಿ ಪೂರ ಬೆಚ್ಚ ಹಾಲ್ದೈತೆ ಅದಲ್ಲೇ ತುಲೆ ಗಹನು ಗುಂಜಿ ಆಯನ ಪಪ್ಪ ಇರೇಸರ್ ಕಂತೀರ ಐನ್ ಪೂರ ಕನ್ನರ ಬಲ್ಲಿ ಆ ಜೋಕುಲ್ ಬೊಕ್ಕ ಹಾಳು ಮಲ್ಪುವ ಅವು ಟೀಚರ್ ನೆರ್ಪೀರು ವೆರೈಟಿ ವೆರೈಟಿದ ಕಂತಂಡ ನೀನು ನನ್ನ ತುಲೆ ಎಂದು ಮಲ್ಪುವೇನು ನೀ ಇರೇಸರ್ ತುಲೆ ನೀ ತೌಲ ಇಡು ಇನ್ನುಂಡು ಗಿಫ್ಟ್ ನಾನು ಏನು ಹಾಳು ಮಲ್ತು ಬಿಡು ಸ್ಟೈಲಿಶ್ ಪೂರ ಕನ್ನಡ ಬಲ್ಲಿ ಸಿಂಪಲ್ ಅದು ನಾರ್ಮಲ್ ಅದು ಕನ್ನಡ ಕೆಲವು ಜೋಕ್ಲಿಗೆ ಆಸೆ ಹಾಕೊಂಡು ಗೊತ್ತುಂಡ ಆಸೆ ಹಾಪಿನಂಚಿನ ಕಾಲೇಜ್ ಇತ್ತೆ ಮಾತ ಪೇರೆಂಟ್ಸ್ ಇಲ್ಲ ಮಾತ ಜೋಕ್ಲಿಗೆ ಗೆತ್ತು ಕೊಡ್ತೀರ ಅಂಚತ್ ಬನ್ಯಾನ ಆಡೋಣತೆ ಅಂಚಿನ ಕೆಲವರು ಇಪ್ಪೇರು ಪಾಪ ಮೇ ಅವೈತೆ ಒಂಜಿ ಅವು ಟಯರ್ದ ಇರೇಸರ್ ಇತ್ತದ ಮ್ಯಾಮೆ ಪಂತೀರ ಇನ್ನು ಕನ వచ్చి ಬಂದೆ ಅದಕ್ಕೋಸ್ಕರ ನುಲೆ ತಕೊಂಡ ಅವೆಲ್ಲ ಕನ వచ్చి ಪಂತೀರು ಅತ್ತು ಒಂದು ಸಪ್ರೇಟ್ ಮಲ್ ಬರಾಬುಡ ತುಲೆ ಒಪ್ಪಲೆ
ಆಪುಜಿ ನಾನು ಅಂಚೆನೆ ಒರೆಸ್ತಾರೆ ಅದು ಇಂಚೆನೆ ಒರೆಸ್ತಾರೆ ನೀನು ಸಪ್ರೇಟ್ ಮಾಡ್ತಾರೆ ಆಪುಜಿ ಅವೈಟ್ ಕ್ಲಿಕ್ ಉಂಡು ಓಕೆ ಹಸ್ಬೆಂಡ್ ಚಿಪ್ಪ ಜ್ಯೂಸ್ ಮಂದು ಸಂಪುದ ಈಗ ಬೊಂಡ ಬಣ್ಣ ಲಾಯ್ಕ್ ಅಪ್ಪನ ಎಡ್ಡಪ್ಚ ಐಕ್ ಬೆಲ್ಲ ಬಣ್ಣ ಸಕ್ಕರೆ ಬಣ್ಣ ಹ್ಞೂ ಓಕೆ ಹೆಂಗಲ್ಲ ಕಬಾಬ್ಲ ರೆಡಿ ಆತನ ಚಿಪ್ಪಟ್ ಜ್ಯೂಸ್ಲ ರೆಡಿ ಆಂದುಂಡು ಹೆಲ್ತ್ಗೆ ಗಹಲ್ಲ ರೆಡಿ ಆತಿ ಒಂಜಿ ಟೀ ಶರ್ಟ್ ಬಾರ್ದು ರೆಡಿ ಆತಿ ಹಾಯ್ ಬಾಯ್ ಬಾಯ್ ಅಬ್ಬಿ ಹಾಂ ರೊನಾಲ್ಡೋ ಓಕೆ ಇನ್ನಿತ ಈ ಇಲ್ಲಿ ಬ್ಲಾಗ್ ನೆನ್ಮಲ್ದೊಂದುಲ್ಲ ಇನ್ನಿತ ಈ ಬ್ಲಾಗ್ ಇಷ್ಟ ಲೈಕ್ ಕೊರಲಿ ಶೇರ್ ಮಾಡಲಿ ಸಬ್ಸ್ಕ್ರೈಬ್ ಮಾಡಲಿ ನಮಸ್ತೆ